ಯಾತ್ ವೆಚ್ಚ ಆಪಿನ ಬರ್ಚೆ ಆಕ್ಚುಲಿ ಅವು ಪೂರ ನಂಜು ಕಾರಣ ಒಂದು ಕರೆಕ್ಟ್. ಮತ್ತೆ ನಮಸ್ಕಾರ, ಕರೋಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರ್ಗಲು ಸ್ವಾಗತ. ಮಧ್ಯಾಹ್ನದ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇತ್ತೇನು ಬಿದ್ದಾಡ್ದೆ ಹೇಮಕನ ಗಡಿ ಪೂದ್ ಬರ್ಕಂದು ದಯಬಂಡ 4 ಗಂಟೆಗೆ ಗಹನಲೆ ತೊಂಬರೆಂಡು ಅಂಚನೆ ಎರಡ ಪಾತಿರ್ದು ಬೊಕ್ಕ ಹಿಂಗೆ ಕೊಂಚಿ 4 ಗಂಟೆಗೆ ಒಂದು ಮೀಟಿಂಗ್ ಬಾರೆಂಡು. ಸೊ ಅಂಚತೆ ಇತ್ತಿಡ್ದೆ ಯಾನು ಕಾಂಡಿಡ್ದೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ಓ ಈ ನಾಯಿ ಮಾರಶಿ ಎದಲ್ಲ ಬರ್ಪುಂಡು ಐಕ ಗುರ್ತಿಜ್ಜಿ ಜೂವ ಅಡಿ ಮೇಲೆ ಆಡ್ ಮಾರ ಹತ್ತು ಬೋಡಿಗೆ ಓಕೆ. ಯಾನು ಫಸ್ಟ್ ಹೇಮಕ್ಕನ ಅಂಗಡಿಗೆ ಪೋಪೆ ಹಸ್ಬೆಂಡ್ ಬೈದೇರು ಒಣಸಗಂದು ಒಣಸ್ ಮಲ್ತೆಂಗುಲು ಮಧ್ಯಾಹ್ನ ಕ್ಯಾಬೇಜ್ ಉಪ್ಕರಿತ್ತನು ಕೋಡೆಯನ್ನು ಬೈಯ ಕ್ಯಾಬೇಜ್ ಉಪ್ಕರಿ ಮಲ್ತಿತ್ತೆ. ಸೊ ಅಂಚದು ಮಧ್ಯಾಹ್ನ ಅವೇ ಸುಧಾರ್ತ ಬೈಯಾಗ ಅಡಿಗೆ ಆಯ್ತಿಜಿ ನನ್ನ ಅವಡು ಮೀಟಿಂಗ್ ಪೂರ ಪೋದು ಬತ್ತದು ಬೊಕ್ಕ ಅಡಿಗೆ ಮಲ್ಪುಗ ಅಂತ ಅಬ್ಬಿ ರೆಡಿಯಾ ಗ್ಯಾಸ್ಟಿಕ್ ಅಂತೆ. ಸೊ ಬಿಸಿ ನೀರು ಕುಡಿತಾ ಇದ್ದಾರೆ. ಇರೇ ಗೊತ್ತಾ ಜಾತ ಆಗೆಲ್ಲ ಪತ್ತು ಬಿಟ್ಬಿನಾ ಪುಯ್ ಪುಯ್ ಹಾ ಪರಿಮಳ ನನ್ನ ಬರ್ರೆ ಬಂದದ ಮೇರ್ಜಿ ಇದ್ದೀನಿ ಸ್ವಲ್ಪ ಅಂಗಡ್ದ ಸ್ಮೆಲ್. ಎಂತ ನೀನು ನನ್ನನ್ನು ಬರ್ಲಿಕ್ಕೆ ಹೇಳಿ ಮಲಗಿದ್ದಣ್ಣ ನೀನು? ಏ ಇನ್ನ ಮುಂದೆ ಬರುದಿಲ್ಲ ನೀನು ಹೀಗೆ ಮಾತಾಡಿದರೆ. ಎಂತ ಏನಾಯ್ತು? ಏನಾಗ್ಲಿಲ್ಲ, ಗಟ್ಟಿ ಊಟ ಮಾಡಿದೆ, ಪಾಯಸ ತಿಂದೆ, ಮಲಗಿದ್ದ. ಇದೆಂತದ್ದು? ಎಂತದ್ದು? ಸರ್ಕಸ್ ಭಯಂಕರ ಮಲ್ಪರ್ ಮಾರೇರು ಅದ ಒಳ್ಳೆದು ಒಳ್ಳೆ ಆ ಪರಿದಿನ ನೈಟಿ ಪಾಡ್ದಿತ್ತಾರೆ ಪಿನ್ನಿ ಪುನಃ ಇಂಚಾಗ ಎತ್ತಾರ ತಾಗಣತೆ ಸತ್ಯ ಹೇಳ್ಬೇಕು. ಅದಕ್ಕೆ ನಾನು ವಿಡಿಯೋ ಮಾಡಿದೆ. ಅದು ಕಟ್ ಮಾಡೋದಿಲ್ಲ ನಾನು ಅಲ್ಲ. ಹೇಮಕ್ಕನ ಅಂಗಡಿಗೆ ಏನು ರೀಚ್ ಆಯ ಯಾ ಕೋಡೆದ ಕಮೆಂಟ್ ಯಾನ ಕೋಡೆ ಎಕ್ಸೈಟ್ಮೆಂಟೆಡ್ ಕೋಡೆ ಅಂತ ಬಂದಿತ್ತೆ ಕಮೆಂಟ್ ಮಲ್ದಿನ ಅವು ಕಮೆಂಟ್ ಮಲ್ದಿನ ಅವು ಪೇರೆಂಟ್ಸ್ ಸ್ಪೋರ್ಟ್ಸ್ ಡೇ ತಾನಿ ಕಮೆಂಟ್ ಮಲ್ದಿನ ಎಂಕ ಅವು ಬೆಚ್ಚಡ್ ಅಂಕ್ ಕೋಡೆ ಅಂದು ಬಾಯ್ಡ್ ವ್ಲಾಗಡ್ ಬೆಚ್ಚಡ್ ಬತ್ತೀನಿ ಎಂಕ್ ಕೋಡೆ ಅಂದು ಯಾತ್ ವೆಚ್ಚ ಆಪಿನ ಬರ್ಚೆ ಆಕ್ಚುಲಿ ಅವು ಪೂರ ನಂಜು ಕಾರಣ ಒಂದು ಕರೆಕ್ಟ್. ಪಂಡ ನಿನ್ನ ಯೂಟ್ಯೂಬ್ ಮಲ್ತದ ನಿನ್ನ ಫ್ಯಾಮಿಲಿಗೆ ಸಪೋರ್ಟ್ ಆದುಲ್ಲ ಅಕ್ಲಕ್ಕ ಯೂಟ್ಯೂಬ್ ತೂದು ಬೇತಕ್ನ ಫ್ಯಾಮಿಲಿನ ತೂದು ನಂಜು ಕಾರೊಂದಿತ್ತು ಅಂದೆ ಕರೆಕ್ಟ್ ಹೇಮಕ್ಕ ಐ ಅಗ್ರಿ ಐಕೆ ಬೆಚ್ಚ ಆಪಿನ ಬರ್ಚೆ ಯಾನ್ ಬೆಚ್ಚ ಆತಿಜಿ ಬಟ್ ಹೆಂಗೆ ಗೊತ್ತುಂಡೆ ಬೆಚ್ಚ ಆತಿಜಿ ಬಟ್ ಅವು ಹೆಂಗ್ ಪನುಡು ದಾಯ್ ಗೊತ್ತುಂಡೆ ಕೆಲವರು ಎನ್ನದೇರು ಹೆಂಗ್ ಕಾಪುಂಜುನ ಗುರ್ತೊಂಡು ಖಂಡಿತ ಆಪುಂಜು ಏರಂದು ಹೆಂಗ್ ಗೊತ್ತುಜ್ಜಿ ಹೆಂಗ್ ಏರಂದೇ ಗೊತ್ತುಜ್ಜಿ ಪೊಂಜವು ಸೈತೇ ಪಾಡು ಸೈತುಪಿನ ಬರ್ಚಿ ಉಪ್ಪಡ ಇಂಚನೆ ನಂಜು ಕಾರೊಂದು ನಿನ್ನ ಯಾನ್ ಅರ ಸೈತ ಪಾಡು ಬನ್ನ ತಾವು ಟಾಪಿಕ್ಗೆ ಸೈತೆ ಪಾಡು ಬನ್ನಿ ನಾವು ಟಾಪಿಕ್ಗೆ ಬರ್ಚಿಂದ ನಿನ್ನ ಯೂಟ್ಯೂಬ್ ತೂಂದು ಉಪ್ಪಡಾಕಿ ನಿಕ್ಕ ಪೇಮೆಂಟ್ ಬರೋಂದು ಉಪ್ಪಡು. ಥ್ಯಾಂಕ್ ಯು ಬಟ್ ಯಾನ್ ಅರ ನಂಜುಡಾಂಡಲ ತೂಪೇರತ್ತ ಅವೇ ನಂಜಿರಣ್ಣ ತೂಪೆ ಹೆಂಗ್ ಪ್ಲಸ್ ಪಾಯಿಂಟ್ ಅವೇ ಅವು ಅಪ್ಪಂಜು ಸಬ್ಸ್ಕ್ರೈಬ್ ಮಲ್ದಿಜಿಗೆ ಆಂಡಲ ಎನ್ನ ಚಾನಲ್ ತೂದು ಸಬ್ಸ್ಕ್ರೈಬ್ ಮಲ್ತಿನ ಎಂಕ್ಲೇ ನಿನ್ನ ಕರೆಕ್ಟ್ ತೂಪುಜಿ ಅದು ಪುರ್ಸೋತುಡು ತೂದು ಅವೇ ಆತು ಬರ ತೂದು ಕಮೆಂಟ್ ಮಲ್ತು ಆ ತುದ್ದದವ್ರು ಮುಜಿ ಸಲಿ ಕಮೆಂಟ್ ಮಲ್ತದು ಹೆಂಗ ಪ್ಲಸ್ಸೇ. ಓಕೆ ಸೈಡ್ ಆ ಟಾಪಿಕ್ಗೆ ಬರ್ಚಿ ಓಕೆ ಬೊಕ್ಕ ಎಂಚೊಲ್ಲರು ಇರ್ನಲ್ಲ ಎಕ್ಕಡೊಂಜಿ ಟೀ ಬರುವ ಅಂಚೆದಿಜ್ಜಿ ನಿನ್ನ ಲೆಕ್ಕ ಖುಷಿ ಯಾನ್ ಮುರಣಿ ಎದ್ದು ಕೊಡ್ತೀರಿ ಈಗ ಅಂದ ಮರತ್ ಅಂಜ ಆ ದಾರಿಗೆ ಬರ್ಬೇಕು ಮರಣಿ ಪುರ ಅಲೆಗೆ ಎತ್ತು ಕೊಡ್ತಾರ ಅಂಜದಿನಿ ಅನ್ಗೆ ಮುರಣಿ ಬರ ಎನ್ನ ಟ್ರೀಟ್ ಇನ್ ಯಾರನ್ನ ಖಾಲಿ ಟೀ 10 ರೂಪಾಯಿದ ಏನಾ ಅವು ಕೊಡ್ಪೆ ಅವು ಮಲ್ಲ ವಿಷಯ ಅತ್ತವು ಟ್ರೀಟ್ ಅತ್ತವು ಅವು ಮಲ್ಲ ಒಂದು ಹೊತ್ತು ಬಿರಿಯಾನಿಗೆ ಎನ್ನತ್ಯಾನ ಆ ಬಿರಿಯಾನಿ ಈ ಸಲ ಬಿರಿಯಾನಿ ಕೇಂದ್ರ 6 ತಿನ್ ಪೂಜೇರ 6 ತಿಂಜೇರ್ನ ಎಂಗ್ಲ ತಿನ್ರೆ ಸಮ್ಮ ಪೂಜಿ. ಸೊ ಯಾನ್ ಬಿರಿಯಾನಿ ಕ್ಯಾನ್ಸಲ್ ದಯಪಂಡರ್ನ ಹಸ್ಬೆಂಡ್ ಮಾಲೆ ಪಾಡ್ಬೇಡ ಸೊ ನನ್ನ ಬುಡ್ಪೆ ಅವಲ ಹಿಂಗೆ ನೆನಪು ಮಲ್ಪಡು ನಿಜ. ಅದು ಗುರುವಾರ ದೊಕ್ಕ ಶುಕ್ರವಾರ ಮೀನದ ಶುಕ್ರವಾರ ಒಂಜಿ ತಿಬರ್ದ ಜಾತ್ರೆಗೆ ಬಿಡ್ತೀನಿ ಬೊಕ್ಕೊಂಜವೇ ಕಾಪುದ ಒಂಜಿ ಬರೆಯಾರುಂಡತೆ ಬುಕ್ಸ್ ಬರೆಯಾರುಂಡು ನೀರು ಕಂದಿಜರಿ ಮುರಂದಿಂಚ ಬನ್ನೋದಿಲ್ಲ ಕಣಪೆ ಅಂದೆ ಶುಕ್ರವಾರ
ಅಂಚ ಆ ಒಂಜಿ ಬರೆಯಾರುಂಡ ಅವನಿಗ್ಲೆ ಪನ್ಪ್ಯಾನ್ ಆ ಟೈಮ್ ಇಡ ಬರೇನಾಗ ಪೋನಾಗ ಪೂರ ಪನ್ಪೆ ಬುಕ್ಸ್ ಕೆಲವರಿಗೆ ಗೊತ್ತಿಪ್ಪು ಕಾಪುದಕ್ಲೆ ಸೈಡ್ದಕ್ಲೆ ಪೂರ ಬಣ್ಣ ಆಲ್ಮೋಸ್ಟ್ ಗ್ರಾಮದಕ್ಲೆ ಪೂರ ಗೊತ್ತಿಪ್ಪು ಕಾಪುದ ಒಂಜಿ ಮಾಮಲ್ಲ ದೇವಸ್ಥಾನ ಒಂದುಂಡು ಐತ ಒಂಜಿ ಒರ್ಂಬ ದೇವೇರ್ನ ಒಂಜಿ ಪುದರ್ ಬರೆಯಾರುಂಡು ಸೊ ಅಂಚದು ಐಕ್ಕೋಸ್ಕರ ಎಂಗ್ಲು ಒರ್ಂಬ ದಿನ ತಿಬರ್ದ ಜಾತ್ರೆ ಸೇರಿದ ಒರ್ಂಬ ದಿನ ಎಂಗ್ಲು ನಾನ್ ವೆಜ್ ಬಿಡೊಂದುಲ್ಲ ಓಕೆ ಐಟ್ ಒಂದು ಲಾಭುಂಡು ಒಂದು ಆ ಟೈಮ್ ಈ ಟೈಮ್ ಒಂದು ಲಾಭ ಮಾಡ್ದು ಒಟ್ಟಿಗೆ ಸೇರ್ಸಾದು ಮಲ್ದೊಂದಲ್ಲ ಆತೆ ಓಕೆ ಹೇ ಅನ್ನನ ಬಕ್ಕದಿಕ್ವೆ ಹೇಮಕ್ಕನ ಟೀ ಪಾಚಿ ಹೇಮಕ್ಕವು ವಿಷಯ ಇತ್ತನಲ್ಲ ಎನ್ನಡ ಶೇರ್ ಮಲ್ಪೆ ಪಪ್ಪಾರು ಫುಲ್ಲು ಎಂಕ ಸಪೋರ್ಟ್ ಮಲ್ಪೇರು ಪಪ್ಪಾರೆಗ್ಲ ಮಸ್ತ್ ಬೇಜಾರಂಡ್ ಕಮೆಂಟ್ ಅದು ಓಕೆ ಅಲ್ಪಡ್ದು ಚಾಪುರ ಪಡ್ದು ಗಹನನ್ನು ಲೆತ್ತೊಂದು ಮಧ್ಯಾಹ್ನ 4 ಗಂಟೆ ಮೀಟಿಂಗ್ ಇತ್ತನ್ ಪಂಡೆ ಸೊ ಅಂಚದ್ದು ಮೀಟಿಂಗ್ ದಡೆ ಪೋದು ಪಿರ ಬನ್ನಗ ಮೀನು ತುಯ್ಯ ಮೀನು ಲೇಟೇ ಜಾಂಡ್ ಅಂಚದು ಹಸ್ಬೆಂಡ್ ಅಂಗಡಿ ಪೋಯಿರು ತೆತ್ತಿ ಮಲ್ಪೋಗ ಪಂದು ತೆತ್ತಿಗೆ ತೊನೆರೆ ಪೋಯಿರು ಅಂಜನೆ ಪಂಪುಗ್ಲ ಪೋಯ ಪೆಟ್ರೋಲ್ ಪಂಪುಗು ದಯಪಂಡ ಇಲ್ಲದ ಡೀಸೆಲ್ ಖಾಲಿ ಆದಿತ್ತಂಡು ಡೀಸೆಲ್ ಖಾಲಿ ಅಂಡ ಎನ್ನ ಹಸ್ಬೆಂಡು ಗೊತ್ತುಂಡು ಎನ್ನ ಬೊಡಿತಿ ಗ್ಯಾಸಿಟಿ ಬೆಂದರ್ ಬೆಚ್ಚ ಮಲ್ಪೊಲಂದು ಸೊ ಅಂಚದು ಪೆಟ್ರೋಲ್ ಪಂಪ್ ಪೋದು ನೆನಪುಡು ಡೀಸೆಲ್ ಕಂತದು ಸೀದಾ ಇಲ್ಲ ಅವತ್ತ ಓಕೆ ಇಲ್ಲಡೆ ಭತ್ತ ಇಲ್ಲಡೆ ಬರ್ತದೆ ಗಂಜಿ ಪೂರ ಸೂಪತ್ ಕಾದಕ್ಕಿದೆ ಕುಂಟು ರಾಜ್ಯದಿತ್ತೆ ಸೊ ದಿತ್ತದು ಇತ್ತೆ ಕಿಚನ್ ರೂಮ್ಗೆ ಎಂಟ್ರಿಗೆ ಅವ್ರನ್ನ ಹತ್ರ ಓಕೆ ಕಜಿಪು ಮಧ್ಯಾಹ್ನ ಕ್ಯಾಬೇಜ್ ಉಪ್ಪರಿತ್ತು ನಾನು ಕೂಡ ಈ ಕಡೆ ಮಧ್ಯಾಹ್ನ ಮಂಡೆ ಅದೇ ಕ್ಯಾಬೇಜ್ ಉಪ್ಪರಿ ಮಲ್ತಿದ್ದೆ ಒಂಚೂರು ಒಯ್ದನು ಬೈಯಾಗ ಎಂಗ್ಲೇ ಯಾವ್ಜಿ ಸೊ ಬಂದಾಗ ಹಸ್ಬೆಂಡ್ ಅವೇ ತೆತ್ತಿ ಕಾಣ್ತಾ ಎಂಗಳು ತೆತ್ತಿ ಅಯ್ಯೋ ತೆತ್ತಿ ಮಲ್ಪೋಡು ಇತ್ತೆ ಹಸ್ಬೆಂಡ್ ಬರ್ಪೆ ಬಂಡೇರು ತೆತ್ತಿ ಯಾರು ಮಲ್ಪುವರಿಗೆ ಬುರ್ಜಿ ಮಲ್ಪುವರಿಗೆ ಅಂಚಾದ ಇತ್ತೆ ಬುರ್ಜಿದ ಸೆಕ್ಷನ್ ಅರೆ ಹೋಗೋಣ ಬುರ್ಜಿ ಮಲ್ಪನ ಅಡಿಗೆದ ಈ ಸಲ ಸೆಕ್ಷನ್ ಅರೆಗೆ ಬೈಯಾಗ ಯಾನ ಬೆಂದರಸ ಒತ್ತಾದಿತ್ತ ದೀಪ ದೀಯೋಡು ಅಪ್ಪ ಅಂಚ ಗಂಜಿ ಬಂದೆ ಗಂಜಿಗೆ ತೆತ್ತಿ ಬುಜ್ಜಿ ಎಡ್ಡೆ ಹಾಕೊಂಡು ಪಂಡ ಇತ್ತದ ಎಂಕ್ಲು ಅರಿ ಉಂಡತ್ತೇವು ಮಸ್ತ್ ಬೇಯ್ಪುನವೆ ಅವು ಪಂಡ ದುಮ್ಮೆ ಎಂಕ್ಲು ಮಸ್ತ್ ಕಜ ಅರಿ ಉಣ್ಣೋದಿತ್ತೀನಿ ಮಸ್ತ್ ಕಜ ಪಂಡ ಕಪ್ಪುದ ಅರಿ ಉಣ್ಣೋದಿತ್ತೀನಿ ಇತ್ತೆ ಒಂಚೂರು ಅವು ಅರಿಯವು ಅರಿತ ಬುಯರ್ ನೆನಪಿಜ್ಜೆ ಎಂಕ ಇತ್ತೆ ಒಂಚೂರು ಬೊಲ್ದ ಅರಿ ಉಣ್ಣು ಏರ ಹೆಸರು ಮಲ್ದೆ ಎಂಕ ಇತ್ತ ಅಂದಾಜಿ ಗೊತ್ತು ಜೇತ್ ಬೇಯ್ಪುಡು ಮಾಡ್ದೆ ಅವು ಫುಲ್ಲು ಚೋರಿ ಇತ್ತಲಕ್ಕ ಬೇಯ್ಪುಂಡು ಫುಲ್ಲು ಬಾಯಿ ಹಿಡ್ದಿನಾಗ ಅಗ್ಗಿಯೊಡೊಂದು ಇಜ್ಜಿ ಬುಲ್ಕ ದಿಂಗಣ್ಣಾಂಡು ಅಂಚ ಅವು ಮಸ್ತ್ ಬೇಯ್ಪುಡತೆ ಐತ ಅಂದಾಜು ತಿಕ್ಕುಜ ಐಕ್ ಏತ್ ಬೇಯ್ಪುಣ ಪಂಡು ಅಂಚ ಅದು ಗಂಜಿ ಮಲ್ತೀನಿ ಎಂತು ಮಧ್ಯಾಹ್ನ ಕ್ಯಾಬ್ ಜುಕ್ಕ ಇತ್ತು ಅಂಚ ಗಂಜಿ ಮಲ್ತೀನಿ ಇತ್ತೆ ಯಾನಾಯ್ನು ಕಬೇಡಿ ಎಂಡ ಮೀನಿ ಐತ ಸತ್ವನೆ ಬೋಪುಂಡು ಐಕೋಸ್ಕರ ಬುರ್ಜಿ ಮಲ್ಪುಗ ನೆನ್ಯಾನ ಬುರ್ಜಿ ಎನ್ನ ಫೇವ್ರೇಟ್ ಬೊಕ್ಕ ಹಸ್ಬೆಂಡ್ಗೆ ಪೂರ ಅತ್ತಿಗೆ ಅವು ಇಷ್ಟ ಇಜ್ಜಾರಿಗೆ ಬುಜ್ಜಿ ಪೂರ ಅದಕ್ಕೆ ಸಾರು ಇಷ್ಟ ಬಟ್ ಐಕ್ ಸಾರು ಮಲ್ಪಲಕ್ಕೆ ಹೆಚ್ಚಿ ಗಂಜಿಗೆ ಫುಲ್ ಬೇಯ್ತು ಕೂತನು ಅದಕ್ಕೋಸ್ಕರ ಬುರ್ಜಿ ಮಲ್ಪುಗ ಪಂಡೇರು ಆರೇ ಪಂಡೇರು ಬುರ್ಜಿ ಮಲ್ಪುಗ ಅವು ಮಸ್ತ್ ನುಪ್ಪು ಬೇಯ್ದನ್ನ ತಾಪಂಡು ಯಾನ್ ಮಧ್ಯಾಹ್ನ ಪೋನಾಗ ಹೇಮಕನಡೆ ಪೋನಾಗ ಅರಿಪಾಡು ಪೋಡು ನೆಂದಿತ್ತೆ ಎಲ್ಲ ಕಾಣೆ ದೋಸೆ ಗಹನಗೆಲ್ಲ ರಜೆ ಗೊತ್ತುಂಡಿಗ್ಲೆ ಕೃಷ್ಣಾರು ಎಕ್ಸ್ಪೈರ್ ಆಯ್ರು ಸೊ ಅಂಚದು ಅದಕ್ಕೆ ರಜೆ ಕೊಡ್ತೀರು ಯಾನ್ ಎಂದಿತ್ತೆ ಎಲ್ಲ ಕಾಂಡೆಗೆ ಆಪಣ್ ಬಂದು ಇತ್ತೆ ಪಾಡುಂಡ ಅವು ಬುದುರ್ಲ ಸುಮಾರು ಟೈಮ್ ಬೋಡು ಅದಕ್ಕೋಸ್ಕರ ಬುಡ್ಚಿ ಇಲ್ಲದ ದಂಡ ತಿಂಡಿ ಮಲ್ಪುಗ ತೂಕೈನ ಮಲ್ಪುಡು ಬಂದು ಅಂಚದು ಯಾನ ನನ್ನ ಇದು ಫ್ರೆಶ್ ಅಪ್ ಆದ ದೀಪ ದೀದು ಬೊಕ್ಕದಿಕ್ಕು ಟೊಮೆಟೊ ಪೂರ ಯಾನೆ 3 ಹಾಪು ಟೊಮೆಟೊ ಕಾಯಿ ಮುಂಚಿ ನೀರುಳ್ಳಿ ಬುಜ್ಜಿಗೆ ಬದದು ಮಲ್ಪುನಾರು ಓಕೆ ಯಾನ ಬೊಕ್ಕದಿಕ್ವೆ ಸರ್ವಭೂತೇಷು ಶಕ್ತಿ ಸಂಸ್ಥಿತ ನಮಸ್ತಸ್ಯೆ ನಮೋ ನಮಃ ಅಮಿತದು ಬಾಡಿಗೆ ಬಹುಶಃ ಮಾತಾಡೋಣ ಶ್ರೀರಾಮ್ ಜಯರಾಮ್ ಜಯ ಜಯರಾಮ್ ಶ್ರೀರಾಮ್ ಜಯರಾಮ್ ಜಯ ಜಯರಾಮ್ ಶ್ರೀರಾಮ್ ಜಯರಾಮ್ ಜಯ ಜಯರಾಮ್ ಓಂ ಹಂ ಹನುಮತೆ ನಮಃ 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 ಓಂ ಹಂ ಹನುಮತೆ ನಮಃ. ನಾನು ತುಂಬ ಚೆನ್ನಾಗಿ ನಾಟಕ ಮಾಡ್ತಾನೆ ಅಲ್ಲ ಗಹನ ಓಕೆ ದೀಪ ವರದಿದಾಂಡ್ ನನ್ನ ಬುರ್ಜಿ ಮಲ್ಪೋಡು ಯಾನೇ ಮಲ್ಪೋಡು ನೆನ್ನೆ ಬಟ್ ಎಣ್ಣೆ ಖಾಲಿ ಆತನು ಎಣ್ಣೆ ಇಜ್ಜಂದೆ
ಮಲ್ಪರೆ ಆಬುಜಿ ಎಸ್ ಗೊತ್ತುಂಟು ಗಹನ್ಗೆ ಇತ್ತೆ ಗಹನ್ನ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪರೆ ಉಂಡಾತ ಉಂಡು ಓಕೆ ಬೋರಾಪುಣ ಎಂಗ್ಲಿಗೆ ಟಿವಿಗೆ ಗುಲೆಜ್ಜಿ ಹಾಂ ಅಪ್ಪ ಒಂಜು ನೀರು ಕಂದು ಬಲೆ ಮಗ ಪೋಲೆ ಲೈಟ್ ಉಂಡೆ ಅವಳು ಒಂಚೊಂಬು ಈ ಪಾರ್ದು ಹೆಂಗೆ ಕಲ್ತು ಕೊರು ಮಾರಾಯ ನನ್ನ ಹಸ್ಬೆಂಡ್ ಬತ್ತುದ ಅವಡು ಎಗ್ ಬುರ್ಜಿ ಮಲ್ಪರೆ ಪಾಪ ರೇಗ್ಲ ಬಚ್ಚುಂಡತ ರೇನು ಕಾಪುನ್ ಬುಡ್ಚಿ ಆನೆ ಮಲ್ಪೆ ನೆನಿಯಾನ ಏನಮ್ಮ ಯಾ ತಿಲ್ಲಿಯ ಲೋಟೆಡ್ ನೀರು ಕಂತೀನಿ ಹೆಂಗೆ ಯಾವಮ್ಮ ಈತು ಮಲ್ಲ ಜೂವಾಗ ಈ ತಿಲ್ಲಿಯ ಲೋಟೆಡ್ ನೀರು ಅವಲ್ಲ ತುಲಿ ಅರ್ಧ ಕಲ್ಲಿನಿ ನೀರು ಥ್ಯಾಂಕ್ ಯು ಗುಬ್ಲೆ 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 ಬರಾರಿಜ್ಜ ಅಂದು ಮೊಬೈಲ್ಗೋಸ್ಕರ ಕಾಪುನ ಅಂದಿತ್ತೆ ಕೊರ್ಪೆ ನಿಗೆ ಮೊಬೈಲ್ ಗುಬ್ಬು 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 ಗಾಡಿ ಗುಬ್ಬು ಗಾನ ಏನ ಎಗ್ ಬುರ್ಜಾ ಏನು ಎಗ್ ಬುರ್ಜಾ ಎಂಚ ತಿನ್ನೋಲ್ಲ ಆಯ್ತು ಹೇಳೋದಾ ಆಯ್ನ ಆ ತುಂತದೆ ಈತೆ ಪೂರ ಪುಡಿ ಪುಡಿ ಬಂತು ಈತೆ ತಿರ್ತು ಪಾಡುವ ಮಾರ್ಯ ಈತೆ ತಿರ್ತು ಪಾಡುವ ತಿಂದ್ರೆ ಅಜ್ಜ ಅಂದಿರ ಈಗಲ ಅದ ತಿಂದ್ರೆ ಅಜ್ಜ ಅಂದ ಹಾಂ ಬೊಕ್ಕೆ ಹೆಂಚಿನ ತಿರ್ಗವನಿ ಗ್ಯಾಸ್ ಆಫ್ ಅಂತೀನಿ ಏನ ಮೇಡಮ್ ನೀನು ತಾರದೆಣ್ಣೆ ಕಂಡಾಡು ರೇಟ್ ಆತನ ಮಾರದಿ ಪೂರೆಕ್ಲ ದಿವಸ ದಿವಸ ನೈಪೋಯ್ ಐಕೆ ಯಾನ ಇಜನ ನೆಕ್ ದಿಂಜಾವನ ಪ್ರಶ್ನೆ ಇಜ್ಜಾಂಡು ಇಂಚನೆ ದೀಪಿನೇ ಓಪನ್ ಮಾಡ್ತದೆ ಮುಂಜಾನೆ ಗುಚ್ಚಿಂದ ಹೆಂಗೆ ನೆರಳಿದೆ ಕುಲೇರಿಗೆ ಬಂದೆ ಕೋಸ್ಕರ ದಿಂಜಾವನು ಮೂಜಿ ದಿನ ಅರ್ಧ ಲೀಟ್ರ್ ಬರ್ಪ ಪರ್ಫೆ ಪರ್ಫೆ ಹೆಂಗೆ ಕವಿ ಇದೆ ಬೇರೆ ಎಂಜ ನನ್ನ ಊಟ ಮಾಡೋಣ ಬುಗೇಂಜ ಬಡ ಪೂರ ಪಾಟ್ನೇನ ಏತ್ ಗಂಧಾರ ಪೂರ ಪಾಟಿಯ ಏತ್ ಗಂಧಾರೆ ಪತ್ತು ಏ ಯಾನೊಂದು ವಿಡಿಯೋ ತೆತ್ತಿದ್ದಲ್ಲ ಕೇಳ್ತ ನಿಂಚ ಯಾನು ಎಣ್ಮ ತೆತ್ತಿ ಬಾಡಿ ಕಡ್ ತೆತ್ತಿದೀಯೆ ಎಲ್ಲ ಎಂಕ್ಲ ಗನಗ್ಲ ಅಯ್ಯೋ ಮುಗಿಂಚ ನಾ ದೇख मैंने ದಿಗದಿಲ್ಲ ರಾಪ ಊಟ ಮಾಡೋಣ ಏ ಇದು ಗಾನ ಗೊಂಚೂರು ಪ್ರಾಕ್ಟೀಸ್ ಮಲ್ಪರೆ ಉಂಟು ಡ್ಯಾನ್ಸ್ ಉನ್ಕ ದಿಕ್ಕಯ್ಯ ಗಾನ ಪ್ರಾಕ್ಟೀಸ್ ಮಲ್ಪರೆ ಉನ್ಕ ಬೊಕ್ಕ ಪ್ರಾಕ್ಟೀಸ್ ಮಲ್ಪುಗ ಈಚೆ ಚಿತ್ತೆ ಮಲ್ಪುಗ ಗಹನಗೆ 13 ಸ್ಕೂಲ್ ಡೇ ಸೊ ಅಂಚದ ಮ್ಯಾಮ್ ಪೂರ ಆಯ್ನ ಇಲ್ಲಾಡು ಕಲ್ಪಲಿಂದ ವೀಡಿಯೋಸ್ ಪೂರ ಕಡ್ಪುದಿತ್ತೇವೆ ಸೊ ಅಂಚದು ಐತಲ್ಲ ಕಾನಿ ಯಾನ ಈಗ ಡ್ಯಾನ್ಸ್ ಕಲ್ಪೊಂದುಲ್ಲ ಅತ್ ಮಲ್ಪೋಯಿ ಅಂಚತ್ತು ಬಟ್ ಉದಸಿನ ಈಗ ಡ್ಯಾನ್ಸ್ ಕಲ್ಪನಾಗ ಹಿಂಗೆಲ್ಲ ಸ್ಕೂಲ್ ಡೇಸ್ ತಾನೆ ನಮ್ಮ ಪಾಪುಡು ಖುಷಿ ಆಪುಂಡು ಜೋಕ್ಲೊಟ್ಟಿಗೆ ಅಪ್ಪೆಲ್ಲ ಒಂಜಿ ಜೋಕ್ಲಾನಾಗ ಓಕೆ ಡ್ಯಾನ್ಸ್ ಪೂರ ಕಲ್ತದ್ದು ಒಣಸ್ ಮಲ್ತ ಇತ್ತೆ ಟಿ ವಿ ಬಂದ ಏನು ಹಿಡ್ದ ಹತ್ರ ಟಿ ವಿಗೆ ರೀಚಾರ್ಜ್ ಮಾಡ್ತಿಚ್ಚಿ ಇತ್ತೆ ಎಂಕುಲೆ ಎಂಕಲ್ನ ದಾದ ಪೂರ ವಿಷಯನ ಪೂರ ಶೇರ್ ಮಲ್ಪುವ ಪಾತಿರುವ ಒಕ್ಕ ಗಹನೇನ ಸ್ಕೂಲ್ ಪೂರ ಆತನ ಪೂರ ಪನ್ಪೆ ಎಂಕಲ್ಡ ಈಜಿಂದ ಟಿ ವಿಗೆ ರೀಚಾರ್ಜ್ ಪಾಡೋಣತೆ ಅವು ಟಿ ವಿ ಡಾಂಡ ಆಯೆ ಗಹನ ಟಿ ವಿಡ್ ಎಂಕಲು 2 ಜನ ಮೊಬೈಲ್ ಪೂರ ಆ್ಯಂಡ್ ಪಾತೆರ ಪೂರ ದಾಲಿಜಿ ಇಂಚೆನೆ ಸೈಲೆಂಟ್ ಎಡೆವಣ್ ಹೋಗುನು ಇತ್ತೆ ಮಾತ ವಿಷಯ ಎಲ್ಲ ಅಡೆ ಶೇರ್ ಹಾಪುಂಡು ಓಕೆ ಒಣಸ್ಪುರ ಅದು ಹಸ್ಬೆಂಡ್ ಪಜ ಪಾಡ್ಯ ನಾನು ಜೆಪ್ಪುನು ಓಡದ ಎಂಗ್ಲ ವಚ್ಚಂಗಾಯಿ ನೀರ್ತು ಪೀಸ್ ಉಂಡು ನಾನು ಕೊಂಚ ಇಡ್ಡೆ ಪೀಸ್ ಕೊರ್ಲೆ ಏ ವಾಟರ್ ಮೆಲನ್ ಬಂಡ ಬಾರಿ ಇಷ್ಟ ಇತ್ತು ಮಾರೆ ನಿಕ್ ಬಾರಿ ಕೋಲ್ಡ್ ವಾಟರ್ ಮೆಲನ್ ಓಕೆ ಹಸ್ಬೆಂಡ್ ಪಜೆಪುರ ಪಾಡ್ತೀರ ನನ್ನ ಜಿಪ್ಪುನು ಇನ್ನೀತ ವ್ಲಾಗನ್ನು ಎಂಡ್ ಮಾಡ್ತೊಂದುಲ್ಲ ಇನ್ನೀತ ಎಲ್ಲ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊಡಲಿ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಚ್ಚಂಗ ಇದು ಚಿಪೆ ಬಾಯ್